अभी हॉर्स राइड मन परा सीरियसली ಕೋಡಿಗೆ ಹೊಂದಿತ್ತಿನ ಹಾರ್ಸ್ ದಾದಾಪುಂಡು ಒಂದು ಜಿಂಕೆ ಐಕ ಒಂದು ಕೊರ್ಲೆ ಪಂತಿ ಪಂತ ಕೋರಿನ ಜಡ್ಡ ಸುಖವನ್ಪುಲಿ. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲವ್ ಆ್ಯಂಡ್ ಲೈಫ್. ಹೇಗಿದ್ದೀರಾ ಎಲ್ಲರೂ? ಚೆನ್ನಾಗಿದ್ದೀರಾ ಅನ್ಕೋತೀನಿ. ಆ್ಯಂಡ್ ನಮ್ಮ ವಿಡಿಯೋಸ್ ಎಲ್ಲ ನೋಡಿ ಎಲ್ಲರೂ ಸಪೋರ್ಟ್ ಮಾಡ್ತಿದ್ದೀರಾ, ಎಲ್ರಿಗೂ ಖುಷಿ ಆಗ್ತಾ ಇದೆ. ಒಳ್ಳೊಳ್ಳೆ ಕಮೆಂಟ್ಸ್ ಎಲ್ಲ ಕೊಡ್ತಾ ಇದ್ದೀರಾ. ಹೀಗೆ ಸಪೋರ್ಟ್ ಮಾಡ್ತಾ ಇರಿ. ಆ್ಯಂಡ್ ನನಗಿಂತ ಜಾಸ್ತಿ ಇವಾಗ ನನ್ನ ಹಸ್ಬೆಂಡಿಗೆ ಫ್ಯಾನ್ ಫಾಲೋವರ್ಸ್ ಇದ್ದಾರೆ. ಸೊ ಖುಷಿ ಆಗ್ತಿದೆ, ಅವರಿಗೂ ತುಂಬ ಖುಷಿ ಆಗ್ತಾ ಇದೆ. ನೀವೆಲ್ಲರೂ ಅಂದ್ಕೊಂಡಿರ್ತೀರಾ ಇವರೆಲ್ಲೋ ಟ್ರಾವೆಲ್ ಮಾಡ್ತಾ ಇದ್ದಾರೆ ಅಂತ ಹೇಳಿ. ಎಸ್, ನಾವಿವಾಗ ಬೇರೆ ಸ್ಟೇಟಿಗೆ ಹೋಗ್ತಾ ಇದ್ದೀವಿ, ಅಜ್ಮಾನ್ ಅನ್ನೋ ಸ್ಟೇಟಿಗೆ. ಅಲ್ಲೊಂದು ಫಾರ್ಮ್ ಹೌಸ್ ಇದೆ. ಸೊ ಆ ಫಾರ್ಮ್ ಹೌಸಲ್ಲಿ ಏನೆಲ್ಲ ಇರುತ್ತೆ ಅಂತ ಹೇಳಿ ನಾನು ನಿಮಗೆ ತೋರಿಸ್ತೀನಿ, ನೀವು ನಮ್ಮ ಜೊತೆ ಬನ್ನಿ. ಅದ್ರ ಬಗ್ಗೆ ಅಲ್ಲಿ ಏನೆಲ್ಲ ಇರುತ್ತೆ ಅದೆಲ್ಲ ಡೀಟೇಲ್ಸ್ ನಾವು ಕೊಡ್ತೀವಿ. ಸೊ ನಮ್ಮ ಜೊತೆ ಬನ್ನಿ ನೀವು. ನೋಡ್ಬೋದು ಫ್ರೆಂಡ್ಸ್, ಎಷ್ಟು ಚೆನ್ನಾಗಿದೆ ಈ ಪ್ಲೇಸ್. ಒಂದು ಪುಟ್ಟ ಹಳ್ಳಿಗೆ ಹೋದ ಒಂದು ಅನುಭವ ಬರುತ್ತೆ. ಸುತ್ತಲೂ ಮರ ಗಿಡ ಎಲ್ಲ ನೋಡಬೇಕಾದ್ರೆ. ಇವಾಗ ನಮ್ಮ ಊರಲ್ಲಿ ಹೇಗೆ ರೋಡ್ ಸೈಡಲ್ಲೆಲ್ಲ ತೆಂಗಿನ ಮರ ಎಲ್ಲ ಇರುತ್ತೋ ನೋಡೋಕ್ಕೆ ಸಿಗುತ್ತೋ, ಹಾಗೆ ಇಲ್ಲಿ ಫುಲ್ ಖರ್ಜೂರದ ಮರನೇ ನೋಡೋಕ್ಕೆ ಸಿಗುತ್ತೆ. ತುಂಬ ಖುಷಿ ಆಗುತ್ತೆ. ನನಗೆ ಇಲ್ಲಿ ಬರೋದಂದರೆ ತುಂಬ ಇಷ್ಟ. ಇದು ನಮ್ಮ ಸೆಕೆಂಡ್ ವಿಸಿಟ್ ಆಗಿರುತ್ತೆ. Take the next left, then your destination will be on the right. ಫೈನಲಿ ರೀಚ್ ಆದ್ವಿ ನಾವು. ಒಂದು 5:15 ಆಗಿದೆ ಸಂಜೆ ನಾವು ರೀಚ್ ಆಗಬೇಕಾದ್ರೆ. ಸನ್ಸೆಟ್ ಆಗ್ತಾ ಬರ್ತಾ ಇದೆ. ತುಂಬ ಖುಷಿ ಆಗ್ತಾ ಇದೆ ಇಲ್ಲಿ. ಇವಾಗ ಹಸ್ಬೆಂಡ್ ಹಾರ್ಸ್ ರೈಡಿಗೆ ರೆಡಿ ಆಗಿದ್ದಾರೆ. ಅಭಿ ಹಾರ್ಸ್ ರೈಡ್ ಮನ್ ಪರ ಸೀರಿಯಸ್ಲಿ ಸೀರಿಯಸ್ಲಿ ಸನ್ಸೆಟ್ ನೋಡ್ಬೋದು ನೀವು, ಎಷ್ಟು ಚೆನ್ನಾಗಿ ಕಾಣಿಸ್ತಾ ಇದೆ ಅಂತೇಳಿ. ठीक है, ये इसको तो चलाएगा ना भैया, और एक किधर है? ओ कुछ नहीं करता, डरो नहीं, बैटरी का मार ಸೊ ಇವಾಗಷ್ಟೇ ನಾವು ಫಾರ್ಮಿಗೆ ರೀಚ್ ಆಗಿದ್ದೀವಿ, ನೋಡ್ಬೋದು. Don't loan dal patal. Yeah. So yeah. How was your horse ride? Super, first time. ಎಗ್ ಪೋಡಿಗೆ ಹೊಂದಿತ್ತಿನ ಹಾರ್ಸ್ಗೆ ದಾದಾಪುಂಡು ಒಂದು ಪಾಪ ಹೆಂಗ್ ಬೇಜಾರಲ್ಲ ಅಂತ ಕಂಡ ಮೂಲ್ ಬರುಲ್ಲ ಇಂಚಿ ದಾಲ ಬದನ್ನೆ ದನ ಅಂದು ಸೂಪರ್ ಗಿಲಿ ಮೂಲ್ ಬತ್ತನ ಒಂದು ಸೇಮ್ ಊರು ಹಿಡಿತಲೇಕನ ಎಕ್ಸ್ಪೀರಿಯನ್ಸ್ ಹಾಕೊಂಡು ಸೇಮ್ ಊರಲ್ಲಿ ಹೇಗೆ ಆಗುತ್ತೆ ಅದೇ ಸೇಮ್ ಎಕ್ಸ್ಪೀರಿಯನ್ಸ್ ಸಿಗುತ್ತೆ ಇಲ್ಲಿ. ತಪ್ಪು ಇಲ್ಲಿ ನುಗ್ಗೆ ಮರ ತುಂಬಾ ಇದೆ, ಯಾಕಂದ್ರೆ ಇಲ್ಲಿ ಫೀಡ್ ಅಂದ್ರೆ ಇವಾಗ ಯಾರಾದ್ರೂ ವಿಸಿಟರ್ಸ್ ಎಲ್ಲ ಬಂದ್ರೆ ಹೊರಗಿಂದ ತರುವಂತ ಫುಡ್ಸ್ ಎಲ್ಲ ಕೊಡಕ್ಕಾಗಲ್ಲ ಅಂತ, ಇಲ್ಲಿ ಕೊಡಲ್ಲ ಅಂತೆ. ಸೊ ಫೀಡ್ ಮಾಡಕ್ ಬಿಡಲ್ಲ ಹೊರಗಿಂದ ತಂದಿರುವಂತದ್ದು. ಸೊ ಇಲ್ಲೇ ನುಗ್ಗೆ ಗಿಡ ಏನಿದೆ ಅದ ಲೀವ್ಸ್ ಎಲ್ಲ ತೆಗೆದು ನಾವು ಫೀಡ್ ಮಾಡ್ಬೋದು ಇಷ್ಟ ಇದ್ರೆ. ಎಸ್, ವೆಲ್ಕಮ್. ಜಿಂಕೆ
ಎನ್ನ ಮುರ್ಗ ಜಿಂಕೆ ಐಕ್ ಒಂದು ಕೊರ್ಲೆ ಪಂತಿ ಹೊರಗಿನ ತಂದು ಏನಾದರೂ ಫೀಡ್ ಮಾಡೋಣ ಅಂದ್ಕೊಂಡಿದ್ದೆ, ಬಟ್ ಇಲ್ಲಿ ಅಲೌ ಮಾಡಲ್ಲ. ಸೊ ಇಲ್ಲಿ ಫುಲ್ ನುಗ್ಗೆ ಮರ ಎಲ್ಲ ಇದೆ, ಇಲ್ಲಿಂದಲೇ ನಾವು ಪ್ಲಕ್ ಮಾಡಿ ಕೊಡಬೇಕಾಗುತ್ತೆ. ಐಕ್ಲು ಕೊರ್ಲ ಅವಳು ತಗೊಂಡು ಹಬ್ಬಿ ಅಲ್ಲ ಇಂಚು ಬರ್ಪುಜಿ ಹಲೋ ಹಾಯ್. ಎನ್ನ ಮೃಗ ತಂತೆ ಎನ್ನಡನೆ ಬರ್ಪುನ ಅಂದ್ ಪಂತಿ ಬಾಡ್ನಾಗ ಏರ್ ನಡೆಲ್ಲ ಓಪನ್ ಕಮ್ ಕಮ್ ಬಲ್ಲ ಬಲ್ಲ ನೆಕ್ಸ್ಟ್ ಪೆತ್ತ ಉಂಡು ಪೆತ್ತ ಗೋಪೂಜೆ ಮಲ್ಪುರ ಉಂಡು ಬಲ್ಲ ಬಲ್ಲ ಯಾಕಂದ್ರೆ ವಿಡಿಯೋ ಬಂತ ಕೋಡೆ ಪಂತಿರತ್ತೆ ಗೋಪೂಜೆ ಉಂಟು. ಸೊ ಗೋಪೂಜೆಗೆ ಯಾರು ಮುರಾಣಿಪುರ ಮಸ್ತ್ ಪೆತ್ತಲು ಇತ್ತ ಮುಲ್ಪ ದಾಲ ತೋಜೊಂದು ಹೆಚ್ಚಿ ಓಲುಂಡು ಕಿಡ್ನಿ ಇತ್ತನ್ನದಾಯ್ತಾ ಕಂಜಿ ತುಲೆ ಬರಿದಾಣ ತಪ್ಪಿ ಬರಿದಾಂಡ್ ಅಂಬೋ ಅಂಬೋ ಆಹಾ ಅದೇ ಫೈಟ್ ಮಾಡ್ಬೇಕು. ಅಂಬೋ ಶಾಂತಿ ಬರ್ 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 ಹ್ಯಾಪಿ ಲೈಫ್. Give me one piece. Thank you so much. Take. Bo. ಅಲ್ಪೊಂಜಿ ಕಂಜಿಲ ಉಂಡು ನೋಡಿ, ಕರು ಕೂಡ ಇದೆ ನೋಡ್ಬೋದು. Yeah, go. Take this. Take this. Yeah. ಜಡ್ಡ ಸುಖವನ್ಪೊಲಿ ಮುಲ್ಪ ಮಸ್ತ್ ಕೋರಿಲು ಉಂಡಾವೆ ಊರ್ದ ಕೋರಿ, ಬಟ್ ಮುಲ್ಪ ಏರ್ಲ ಸೇಲ್ ಮಲ್ಪರ ಪಂಡ ಸೇಲ್ ಮಲ್ಪುಚೇರು ಮುಲ್ತ ಓನರ್ ಉಲ್ಲ ಇರತ್ತ ಅರೆಗೆ ಮನಸ ಪುಣಪ್ಪ ಕಶ್ ಮಲ್ತಿನರಗೆ ಪಿದಾಯ್ ಕೊರ್ಪುಚೇರು ಊರ್ದ ಉಂಡು ಟರ್ಕಿ ಉಂಡು ಪೆರಡೆ ಕಂಡ ಉಂಟು ಒಂದು ಸೂರೆತ್ತ ಬೂರ್ತಲ್ಲ ಸೂರೆತ್ತ ಬೋರ್ ಉಂಟು ಫುಲ್ ಅಡೆಮುಟ ಅಲ್ಲ ಆಡು ಉಂಡು ಸುರೆತ್ತ ನಂದು ಸೂರೆತ್ತ ಅಲ್ಪ ಜೋಳ ಎಲ್ಲ ಉಂಡು ತುಲೆಗೆ ನಮ್ಮ ಊರುಡು ಪೂರ ಪನ್ಪೆರತೆ ಮಜಾಲ್ ಅಂದ ಅಂಚನೆ ತೋಜ ಮಜಾಲ್ದ ಲಕ್ಕನೆ ಉಂಡು ತುಲೆ. ಈ ಫಾರ್ಮ್ ಬರ್ರೆಗ್ ದಾಲ ಎಂಟ್ರಿ ಫೀಸ್ ಪೂರ ಪೂಜೆ ಎಂದು ಓನರ್ ಜಸ್ಟ್ ಹಾಬಿಗೋಸ್ಕರ ಮಲ್ತಿನಗೆ ಇಂಚದ ಎಂಟ್ರಿ ಫೀಸ್ ಪೂರ ದಾಲೇಜ್ ಅಂತ ಹಬ್ಬಿ ತುಲೆ ನಮ್ಮನ ಊರ್ದ ಪೂಂಜನಕಲ್ ಪೂರ ಅಲ್ಲ ಪೂಂಜ ಪೆರಡೆ ಪೂರ ಉಂಟು. ಹಲೋ ಹಾಯ್. ಹಬ್ಬೆ ನೆಕ್ ದಾದಣ್ಣ ಕೊರ್ಲೆ ಮಸ್ತ್ ಕೇಳೋನುಂಡು ಕಟ್ಕೊಂಡು ಕೊಡೋದು ಉಜಪ್ಪು ಜೈಕಿಲ್ಲ ಹುಷಾರುಂಡು. ಹಾಯ್ ನಮಸ್ಕಾರ ಮಾಡ್ತೀರಿ ಬಾರಿ ಶೋಕ್ ಉಂಡು ಮೂಲು ಕೊರಿ ಉಂಡು ಉರ್ದ ಕೋರಿ ಉಂಡು ಪಾರಿವಾಳ ಉಂಡು ಪಾರಿವಾಳದ ಒಂಜಿ ಪೋಯಿನ ನನ್ನ ಪೋಡತ್ತೆ ಬೊಕ್ಕ ಪೆತ್ತ ಉಂಡು ಬೊಕ್ಕ ಮೂಲು ಪೇರ್ ಬೊರಿಯರ್ ಆಲ್ರೆಡಿ ಇತ್ತೆ ಮುಲ್ಪ ಬೋರಿದ ನಮಕ್ ಫ್ರೆಶ್ ಕೊರ್ಪೇರ್ ಪಂಡ ಮೂಲೆಂಕ್ಲೆ ದುಬೈಡ್ ಪೂರ ಕ್ರೀಮ್ ಆದ ಕ್ರೀಮ್ ಮಿಲ್ಕ್ ತಿಕ್ಕುನತೆ ಐತ ಕರ್ಡ್ ಲಂಚನೆ ಫುಲ್ ಕ್ರೀಮ್ ಆದಿಪ್ಪುಂಡು. ಸೊ ಮುಲ್ಪ ಕೊಜಪ್ಪುಲ ಕೊರ್ಪೇರ್ ಬೊಕ್ಕ ಅಲೆ ಕೊರ್ಪೇರ್ ಇಜ್ಜತ ಕೊಜಪ್ ಮಾತ್ರದ ಕೊಜಪ್ ಕೊರ್ಪೇರ್ ಫ್ರೆಶ್ ಪೇರ್ ಇತ್ತು ಫ್ರೆಶ್ ಪೇರ್ ಕೊರ್ಪೇರ್. ಸೊ ಸೇಮ್ ಇಲ್ಲಲಿತ ನಮ್ಮನ ಪೆತ್ತ ಇತ್ತು ನಲ್ಪ ಇಂಚ ನಮಕ ಒಂಜಿ ಐತ ಟೇಸ್ಟ್ ಇಪ್ಪು ಸೇಮ್ ಅಂಚನೆ ಇಪ್ಪುನು ಮಸ್ತ್ ತರಕಾರಿ ಮಲ್ಪೇರು ಮೂಲು ಮಸ್ತ್ ತರಕಾರಿ ಉಂಡು ಒಂದು ಬೂರು ಪೂರ ಇತ್ತು ಬುಡ್ತಿರ್ತಲೆ ಅದೇ ಮುಟ್ಲ ಬೂರೇ ಇಪ್ಪುನು
ಎಡ್ಡು ತಿಯಾರೆ ಊರಿಗೆ ಬತ್ತಿಲ್ಲಕ ಫೀಲ್ ಆಪು ನಂಗೆ ಫಾರ್ಮ್ ಹೌಸ್ ಸೊ ಓಲು CTC ಫಾರ್ಮ್ ಆತ ಅಜ್ಮಾನ್. CTC ಫಾರ್ಮ್ ಯಾನಿಕ್ಲೆ ಅಲ್ಪ ಮೆನ್ಷನ್ ಮಲ್ಪೆ ಅಜ್ಮಾಂಡ್ ಸೊ ನೆಟ ಇತ್ತನ ದುಬೈ ಇತ್ತನ ಮುಲ್ಪ ವಿಸಿಟ್ ಕೊರೋಲಿ ಊರ್ದಾನೆ ಫೀಲ್ ಬರ್ಪುಂಡು ಕೋರಿ ಒಂಜಿ ಕೊರ ಇರ ಅವು ಮುಲ್ಪ ಓನರಿಗೆ ಮನಸ್ಸಾನಾಗ ಪುಲಿ ಮುಂಚಿ ಸುಕ್ಕ ಪೂರ ಆಪುಂಡು ಕೋರಿ ತೊಲೆ ಲಾಸ್ಟ್ ಟೈಮ್ ಬಂದ ಕಡಕ್ನಾಥ್ ಇತ್ತು ನಾ ತಬ್ಬಿ ಕಡಕ್ನಾಥ್ ಅವನು ಕಡಕ್ನಾಥ್ ಇರುತ್ತೆ ಜೋಳ ಜೋಳ ಕಹಿಬೇವು itu lah boy alpede depo ಮೈಂಡ್ ಫ್ರೀ ಆಪುಂಡು ಬರ ಲಾಸ್ಟ್ ಫ್ರೈಡೆ ಬರೋದಿತ್ತು ಬರ್ರಾಜ್ ನೋಡ್ಬೋದು ರ್ಯಾಬಿಟ್ ಇದೆ ಸಣ್ಣ ಸಣ್ಣ ಪುಟ್ಟ ಪುಟ್ಟ ಮರಿ ಕೂಡ ಇತ್ತು ರ್ಯಾಬಿಟ್ ಇದು ಆ್ಯಂಡ್ ಇಲ್ಲಿ ಪಾರಿವಾಳ ಗೂಡು ಕೂಡ ನೋಡ್ಬೋದು ನೀವು ಅಂದರೆ ಮೊಟ್ಟೆ ಇಡೋ ಅಂಥ ಪಾರಿವಾಳ ಮೊಟ್ಟೆ ಎಲ್ಲ ಅದರೊಳಗೆ ಹೋಗಿ ಇಡುತ್ತೆ ಅದು ಸೊ ಸೇಫ್ ಆಗಿರಲಿ ಅನ್ನೋ ಕಾರಣಕ್ಕೆ ಈ ಥರ ಗೂಡೆಲ್ಲ ಮಾಡಿದ್ದಾರೆ. ಈ ಜಾಗ ನೋಡಬೇಕಾದ್ರೆ ನನಗಂತೂ ನಮ್ಮ ಮನೆ ತೋಟಕ್ಕೆ ಬಂದಿರೋ ಅನುಭವ ಆಗುತ್ತೆ. ಅಷ್ಟು ಚೆನ್ನಾಗಿದೆ ಎಲ್ಲ ಗ್ರೀನರೀಸ್ ಎಲ್ಲ. ದುಬೈಯಲ್ಲಿ ಕೂಡ ಇಷ್ಟು ಚೆನ್ನಾಗಿರೋ ಪ್ಲೇಸ್ ಇದೆ ಅಂತ ನಾನು ಅಂದ್ಕೊಂಡೇ ಇರಲಿಲ್ಲ. ಇವಾಗ ನಮ್ಮ ಮನೆ ತೋಟದಲ್ಲಿ ನಾವು ಹೇಗೆ ತರಕಾರಿ ಎಲ್ಲ ಬೆಳಿತೀವಲ್ಲ ಅದೇ ಥರ ಇದೆ, ನೋಡ್ಬೋದು ನೀವೂ. ಎಲ್ಲ ಥರ ವೆಜಿಟೇಬಲ್ಸು ಇದೆ ಇಲ್ಲಿ. ತುಂಬ ಖುಷಿ ಆಗುತ್ತೆ, ಒಂದು ಸಲ ಮೈಂಡ್ ಫ್ರೆಶ್ ಆಗುತ್ತೆ. फ्रेश मिल्क है आज का अभी एक क्या हाँ दे कितना है लीटर 10 पैकेट है। ये दूसरा मिल्क नहीं है दूसरा मिल्क सर आए लेकिन अभी वो आप कितना है मिल्क है, दही है, सब्जी भी है, सब्जी भी है अंडा मिल्क अंडा भी है पूरा फ्रेश है पूरा fresh। थोड़ा मिल्क दिखा सकते हैं अभी आज का ये सर पूरा आज का मिल्क है सर। आज का मिल्क है जी एक और आज का बना के पैकेट किया जी जी। हाँ सुपर सुपर एंड ये थोड़ा दिखा सकता है इधर थोड़ा मिल्क का क्या हो गया ಸೊ ಫ್ರೆಶ್ ಪೈರು ತಿಕ್ಕೊಂಡು ಮುಲ್ಪ ಕರ್ಡ್ಲ ತಿಕ್ಕೊಂಡು ये भी आज का मिल्क है ಏನಿತ್ತ ಫ್ರೆಶ್ ಮಿಲ್ಕ್. आज का मिल्क है ना भी फ्रेश है हाँ पूरा fresh। पूरा लेके जाएगा ये दही भी है इधर। दही ये लोग खुद बनाते हैं ये अकले माल पेर दही ला माल पेर अकले फ्रेश दही ಅವು ಪುಲಿ ಕೊಜ ಪುಂಡತೆ ಉರ್ದ ಸೇಮ್ ಅಂಚನೆ. सुपर सुपर अन्ना नहीं है ಡಕ್ಕದ ಬುಕ್ಕ ಕೋರಿದ ತೆತ್ತಿಲ ತಿಕ್ಕೊಂಡು ಅವು ಇನಿ ಉಂಡೆ ಇಜ್ಜ ಗೊತ್ತುಜ್ಜಿ ये था ಏನಿತ್ತಾಗೆ. आज का शुक्रिया थैंक यू ಸೊ ಪೇರ್ ಪೂರ ಪತ್ತೊಂದು ಬತ್ತ ಎಂಕುಲು ಇನ್ನಿತ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರಪೊಡ್ಚಿತ್ತೆ ಹೊಸ ತೇರ್ ಪೂರ ತೂವೊಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರಪೊಡ್ಚಿ. ಸೊ ಇನ್ನಿತ ವಿಡಿಯೋ ನಿಕ್ಲ ಮೂಲ ಎಂಡ್ ಮಲ್ತೊಂದುಲ್ಲ ನಿಕ್ಲೆ ಪೂರ ಖುಷಿ ಆದಿಪ್ಪು ಮಾತ ತೂದು ಇಂಕ್ಲೆಗಂತೂ ಖುಷಿ ಆತಂಡು. ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಎಂಕುಲು ಅಂಟಿಲ್ ಟೇಕ್ ಕೇರ್ ಬಾಯ್ ಲವ್ ಯು ಹಬಿ यस ಬಾಯ್ बाय बाय सी यू